ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode inverters, UPS and stabilisers, shining partner Shashi shine smart. ಸಹ ಪ್ರಾಯೋಜಕರು salon solo, citadel developers, Dove ತೊಗರಿಬೇಳೆ, Sun premium refined sunflower oil, ARMC fertility centre, Ambit, Mata matrimony, AK builders and developers, JP lightings and interiors, Vismaya Parassinikkadavu Kannur ಹಾಗೂ Aruna masalas. Radio partner 92.7 big FM. Nama TV presents Anod Dance Mummy Dance. Dance, mommy, dance. Dance, mommy, dance. Dance, mommy, dance. Hi, hello, ನಮಸ್ಕಾರ, ವಣಕಂ, ಅಸ್ಸಲಾಂ ವಾಲೈಕುಂ. ಮಾತರೆಗ್ಲ ನಿಕ್ಲ ಮೋಗದ ರೂಪೇಶ್ ಟಿ ಶೆಟ್ಟಿ ಮಲ್ಪುನಂಚಿನ ನಮಸ್ಕಾರ. And you are watching the number one reality show of coastal Karnataka, that is none other than Anod dance mummy dance. ನೊಟ್ಟುಗುಲ್ಲೆರು ಸೌಜನ್ಯ ಹೆಗಡೆ. ಎಂಗಿಲ್ಲ ಇನ್ನಿ ಸಂಡೇ ಎಪಿಸೋಡ್ ಬರೋಂದುಂಡು ವಿತ್ the colours team. ಎಂಗಿಲ್ಲ ಕಾರ್ಯಕ್ರಮ ಆನೋ dance mummy dance, shining partner Shashi shine smart. ಒಂದು ತೊಟ್ಟಿಗೆ ಎಂಗಿಲ್ಲ ಸ್ಪಾನ್ಸರ್ಸ್ ಉಲ್ಲೇರು citadel developers, Aruna masala, Dove ತೊಗರಿ ಬೇಳೆ, Sun premium refined sunflower oil, salon solo. So ಮೊಕ್ಕಲ ಮಾತ ಸಹಕಾರದೊಂದಿಗೆ ಎಂಕಲ್ನ ಈ ಪ್ರೋಗ್ರಾಮ್ ಸೂಪರ್ ಆದ ಮೂಡಿ ಬರೋಂದುಂಡು. ಆ್ಯಂಡ್ ಕುಡೊಂಜಿ ಖುಷಿತ ವಿಚಾರದಾದ ಬಂಡ ಸತತವಾದ ಆಜಿನೇ ಓರ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಉಂಡು ಹೈಯೆಸ್ಟ್ ಟಿ ಆರ್ ಪಿನ ದೆತ್ತೊಂದು ದುಮ್ಮು ದುಮ್ಮು ಪೋಂದುಂಡು. ಐಕ್ ಮಾತ ಕಾರಣ ಈ ವೇದಿಕೆದ ಮಿತ್ತ ಬರ್ಪುನಂಚಿನ ಮಮ್ಮಿನಗ್ಲು, ಐದ ಒಟ್ಟುಗು ಇಲ್ಲಡು ತೂಪುನಂಚಿನ ನಮ್ಮ ಮೋಕೆದ ಪ್ರೇಕ್ಷಕರು. Thank you so much. Okay, thank you ಪನೊಂದು. ಎಂಕಲ್ನ ಇನ್ನಿತ್ತ ಎಪಿಸೋಡ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ರೂಪೇಶ್ ಲಯಲ್ಲ ಬತ್ತದಾಂಡ ಎಂಕಲ್ನ judges. Yes, first of all, my favorite, that's none other than ಈ ಒಂಜಿ ಶೋತ beautiful lady, that is Dikshita Acharya, please. Oh, it is like together we go up and together we Dikshita down. ಕೈ ಬೇನೆ ನೀರಿಗೆ. ಓಕೆ, ಇಲ್ಲಾಡ್ ಬಂತಿದ್ದೀರ ನಮ್ಮ ನಮ್ಮ ಬೇಲೆ ನಮ್ಮನ್ನೇ ಮಲ್ಪೋಡು please. Okay, thank you. Okay, our next judge, the dancing star himself, the junior Prabhudeva Arun Alva sir. Our third judge, the technical guru of our Anno Dance Mummy Dance, that is Cornel Rodriguez. Welcome, Cornel. Okay, before we start the show, one question to Rupesh. Yes. My favorite, my favorite, my favorite. ಅವು ಇಂದ ಇರ್ನ ಫೇವ್ರೆಟ್ ಡೈಲಾಗಾ ಏರೇಗ್ತುಂಡಲ್ಲ my favourite. ಪಣ ಅಂಚತ್ ಪಣ ಫೇವ್ರೆಟ್ ಫೇವ್ರೆಟ್ ಪಂಡ ಅಕ್ಲೆಗ್ ಫೇವ್ರೆಟ್ ಆದ ಬೊಕ್ಕ ನಮ್ಮ ಫೇವ್ರೆಟ್ ಆದ ಒಂದಲ್ಲ ಆಂಡ ಆವಡು. ಅದು ಫೇವ್ರೆಟ್ ಅಂದ್ ಇಪ್ಪುನು ಒಂಜಿ ಮಾತ್ರ ಅಂತ ಪನ್ಪೇರು ಒಂದು ವೇರಿಯಬಲ್ ಫೇವ್ರೆಟ್ ಪ್ರತಿ ವಾರ. My favorite and my favorite, that's none other than ಓ ಆ ಗೊತ್ತಾನ್ ಗೊತ್ತಾನ್ ಫೇವ್ರೆಟ್ ಪಂಡ ಇರ್ ಸುಳ್ಳು ಪನ್ನಾಗ ಇರ್ ಫೇವ್ರೆಟ್ ಅಂತ ಪನ್ಪೇರು. ಕೆಲವರ ಲೈಫ್ ನಂಚ ಮಾತು. ಅಂಚ ಅಂಚ ಗೊತ್ತಾನತೆ ಗೊತ್ತಾನತೆ ಏರ್ my favourite ಪನ್ಪೇರು. But Dikshita, from the heart ಬನ್ನಿ, don't mind. Okay, anyways, ಈ ಕಾರ್ಯಕ್ರಮನ ಸ್ಟಾರ್ಟ್ ಮಲ್ಪುನಂಚಿನ ಟೈಮ್ ಬೈದಂడి. ಆ್ಯಂಡ್ ಏನಿಲ್ಲ, ಈ ಒಂಜಿ ವೇದಿಕೆ ಡಗ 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 ಅಂದ್ ಶೇಕ್ ಆಪುಂಡು. ದಾಕ್ ಮೇಡ ಮಮ್ಮೀಸ್ ಬರ್ತದೆ ಅಂಚಿನ ಕಲರ್ಫುಲ್ ಪರ್ಫಾರ್ಮೆನ್ಸ್ ಕೊರ್ಪೇರು. ಆ್ಯಂಡ್ ಇತ್ತೆ ಏರು ಬರ್ಬೇರು? ಫಸ್ಟ್ ಕಲರ್ ಥೀಮ್ ಪದೊಂದು ಮಲ್ಪುನಂಚಿನ dance performer of today's Anno dance mummy dance is Bhavya. गरजे मेघ बरसे चहोर, सावन लहराए, हो सावन लहराए। नाच रे मयूर झंझना के घुंघरू, पाकड़ बम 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 बाजे डमरू, बाजे डमरू। नाच रे मयूर झंझना के घुंघरू, पाकड़ बम बम बम। मच रहा है डार डार पंछियों का शोर, आ गई है प्यार लेके अब सुहानी भोर। भौरा झूमे फूल चूमे बांधे प्रीत की डोर, हो प्रीत की डोर। नाच रे मयूर झंझना के घुंघरू, बाकड़ बम बम बम। ವಾ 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 ಭವ್ಯ, very nice. Dance ಕೂಡ, ಸೆಟ್ಟಿಂಗ್ ಕೂಡ. ನಿಮ್ಮ ಕಾನ್ಸೆಪ್ಟ್ ಈಗ ಕಲರ್ಸಿಗೆ ನವಿಲ್ ಬಂತು, ಸ್ವಲ್ಪ ಕುಣಿತು ಹೋಯಿತು, ತಂಡರೆಲ್ಲ ಬಂತು, ಖುಷಿಯಾಗಿ ಒಂದು ಹುಡುಗಿ ಬಂದ್ಲು, ಡಾನ್ಸ್ ಮಾಡಿದ್ದು, ಮತ್ತೆ ಒಳಗೆ ಹೋಯಿತು, ಪುನಃ ಅದು ಲೈಟ್ನಿಂಗ್ ಎಲ್ಲ ಬಂತು, ಮತ್ತೆ ಒಂದು ನವಿಲ್ ಬಂತು. What is the concept? ಇದು ಅಂದರೆ ಒಂದು ಮಳೆಗಾಲದಲ್ಲಿ ನಾವಿಲ್ಲೂ ಕಾಡಲ್ಲಿರುವಾಗ ಖುಷಿ ಇದು ಇದೀಗ ಕಾಡಲ್ಲ? ಹಾಂ ಹಾಂ, ಕಾಡಲ್ಲಿರುವಾಗ ಮಳೆ ಬರುವ ಒಂದು ಗುಡುಗಿಗೆ ಒಂದು ಸ್ವಲ್ಪ ಹೆದರಿ ಖುಷಿಯಾಗಿ ಮತ್ತೆ ಡ್ಯಾನ್ಸ್ ಮಾಡಿ ಮತ್ತೆ ಅದು ನಾಡೊಳಗೆ ಹೋಗಿ ಹುಡುಗಿ ಬಂದು ಆ ಥರ ಹುಡುಗಿ ಡ್ಯಾನ್ಸ್ ಮಾಡಿ ನಂತರ ಖುಷಿಯ ಇನ್ನೊಂದು ಹೆದರಿಕೆಯಾಗಿ. ಓಕೆ, ಫಸ್ಟ್ ಹೋದ ನವಿಲೆ ಮತ್ತೆ ಲಾಸ್ಟಿಗೆ ಬಂದು last ಗೆ ಕುಣಿದದ್ದು. ಮಧ್ಯದಲ್ಲಿ ಒಂದು ಹುಡುಗಿ ಅದು ಬೇರೆ ಬಂದು ಕುಣಿದದ್ದು. ಅದು ಎಲ್ಲಿಂದ ಬಂದದ್ದು? ಅದು ನಮ್ಮ ನೇಬರ್. ನೇಬರ್ಸ್ ಬಂದಿದ್ರು. ಹಾಗೆ ನೇಬರ್ ಬಂದು ಕುಂಡು ಹೋಗಿ ಮತ್ತೆ ನವಿಲಿಗೆ ಕಾನ್ಫಿಡೆನ್ಸ್ ಬಂತು, ನಂಗೆ ಸಹ ಕುಣಿಬೋದು ಅಂತ, ಮತ್ತೆ ಬಂದು ಕುಂಡದ್ದು. ಹಾಗೆ ಈಗ ನೀವೀಗ ಹುಡುಗಿಯ ನಾವಿಲ್ಲ? ನಾನು ಎರಡು ಸಹ. ನೀವೇ ಎರಡು ಸಹ ಡುವೆಲ್ ಪಾತ್ರ. ಓಕೆ, ಕಲರ್ಸ್ ಥೀಮಲ್ಲಿ ನೀವು ಮಾಡಿದ್ದೀರಿ. ಜಡ್ಜಸ್ಗೆ ಹೇಗಾಗಿತ್ತು ಅಂತ ನೋಡೋಣ. Okay, Dikshita Acharya please. Bhavya. Yes ma'am. ಎಂಕ್ ಈರ್ನ ಡ್ಯಾನ್ಸ್ಡ್ ಕಲರ್ ತೋಜಿದ್ದಿ. To be honest, ಎಂಕ್ ಸೀರಿಯಸ್ಲಿ ಪನ್ಪೆ, I am so sorry, but ಎಂಕ್ ದಾಲ ಕಲರ್ ತೋಜುಜಿ. I am just waiting ಒಂದು ಕಲರ್ ಥೀಮ್ ಅಂದ ಅತ್ತ ಅಥವಾ ದಾದನ ಡಿಫ್ರೆನ್ಸ್ ಉಂಡಾ ಪಂದ್. ಓಕೆ, ಒಂದು ಕಲರ್ ಥೀಮ್ಗೆ ಈರ್ನ ಟೈಪ್ ವಾ ರೀತಿ ಬಣ್ಣ ಅಂಚದು ಮೇಡಮ್, ಕಲರ್ಸ್ ಬಣ್ಣ ದುಂಬುದ ನೆಟ್ಲ ನಮ್ಮ ಮನ್ಪೊಲಿ ಅದೇ. Okay, black and white theme the old film the ಪದ್ಯ, black and white time the ಪದ್ಯನ್ನೇ dance. Colourful ಆದ ನವಿಲು ಒಂಜಿ that is the ಬತ್ತಿಲ್ಲ. Connection to the colour theme. Black and white films the songs in ಮಲ್ದೆ, that is the connection. ಡ್ರೆಸ್ಸಿಂಗ್ಲಾ colours ಓಲ use ಮಂತಿದ್ದೆ, black and white use ಮಾಡ್ಕೊಡೋದು, black use so ಮಾಡ್ತಾರೆ. Black peacock. ಹಾಂ, black. Okay, ಅದು ಅಲ್ಪ ಗರಿಲ colour ಉಂಡು. Okay, ಎಂಕ್ ಒಂಜಿ ಪನೋಡಾಂಡ, to be honest ಯಾನ್ ಪನ್ಪೆ, as a viewer ಯಾನ್ ಪನ್ಪೆ R as a judge ಯಾನ್ ಪನ್ಪೆ, ಎಂಕ್ ಈತ್ ಸೆಟ್ಟಿಂಗ್ ಅಗತ್ಯ ಇತ್ತುಜಿ ಪಂದೆ ಎಂತ ನಿನ್ನ ಪರ್ಸ್ನಲಿ ಫೀಲಿಂಗ್. ದಾಯ ಪಂಡ, ಸಿ, ನೀರೆಗ ಅಲಾಟ್ ಮಲ್ತಿನ ಟೈಮೇ ಚೂರು ಐತಡಿ ಈರ್ ಪೋದು ಬತ್ತದು. There was a mismatch for the concept. Okay, ಐತೆ ಈರ್ ನವಿಲಾದ ಡ್ಯಾನ್ಸ್ ಮಲ್ತಾರೆ. So from starting till the end ನವಿಲಾದ ಮಲ್ಪುಲೆ. ಒಂಜಿ ಸತಿ ಪೊಣ್ಣು ಬರ್ಪುನು ಕಾಡಡ್, ವಾಪಸ್ ಯುನೋ ಪಿಕಾಕ್ ಬತ್ತದ ಡ್ಯಾನ್ಸ್ ಮಲ್ಪುನು. ಎಂಕ್ ಓಲಾ ಸಿಂಕ್ ಆತಿದ್ ಲೆಕ್ಕ ಇತ್ತಿಜಿ. ದಾಯ ಪಂಡ ಈರ್ ತೂವೊಂದುಲ್ಲರ್ ಕಾಂಪಿಟಿಷನ್ ಟಫ್ ಆವೊಂದುಂಡು. ಓಕೆ, ಈರ್ನ last performance was the best performance. ಐಕ್ ಯಾ ಎಂಕಲ್ ಏನೊಂದಿತ್ತ ಈ ಸತಿ ದಾದ ಮಲ್ಪುವರ್ ಪಂದ್, but to be honest, I was disappointed. Okay, all the best. Thank you Dikshita. Arun sir please. Bhavya. Yes sir. ನಮಸ್ಕಾರ. ನಮಸ್ತೆ ಸರ್. ಎಂಚೊಲ್ಲಾರ್? ಸೌಖ್ಯ sir. Good. ಯಾ. ಎಂಕುಲು ಎಕ್ಸ್ ಒಂಜಿ ಬೆಂಚ್ ಮಾರ್ಕ್ ಒಂಜಿ ಮಂತ ಈ ನೆಕ್ ಈ ಕಲರ್ಸ್ಗೆ. ಅವು ಎಕ್ಸ್ಪೆಕ್ಟ್ ಮಂತಿನ ಲೆವೆಲ್ಗೆ ಎಂಕ್ಲ ಬೈಜಿ. ದಾದ ಬಂಡ ಇನ್ನ ಸೆಕೆ ಆಡಿಷನ್ ರೌಂಡ್ ಆವಲಿ, ಸೆಕೆಂಡ್ ರೌಂಡ್ ಆವಡು, ಐನ್ ತೂನಾಗ ಉಂದು ತೂನಾಗ ಮಸ್ತ್ ವೀಕ್, ಮಸ್ತ್ ವೀಕ್ ಬಂಡ. ಈರ್ ಬಂಡ್ಲಕ್ಕೆ black and white ಮನ್ಪುನ ಬದಲು ಬೊಲ್ದು ನವಿಲ್ ಇತ್ತುಂಡು ಐನ್ಲ ಮಂತದೊಲ್ಲಿರೇಗ. ದಯಪಂಡ ಇಂಕುಲು ತೂಪಿನ ಲೆವೆಲ್ ಈ ಲೆವೆಲ್ ತೂನಾಗ ಮಸ್ತ್ ಡೌ. ಅನ್ಸಸ್. ಬೊಕ್ಕೊಂಜಿ presence of mind ಇರ್ನೆಡ್ಡೆ ಎತ್ತನ car ಗಿರ್ನ shawl ದಿಕ್ಕಲ್ದಿತ್ತಂಡು ಆಂಡಲ next step ಇರ್ ಮಂತೊಂದು ಪೋನಿತ್ತಾರೆ. ಆಡ ಓವರ್ ಆಲ್ ಇರ್ ಪರ್ಫಾರ್ಮೆನ್ಸ್ ತೂಯರ ಪೋನಾಗ ಮಸ್ತ್ ವೀಕ್. Okay. Answer sorry. Thank you, all the best. Thank you Arun sir. Arun sir ಮನ್ಲೆಕ್ಕ ಒಂಜಿ ಹೊಸ ನವಿಲಿನ ಕ್ರಿಯೇಟ್ ಮಲ್ದೊಲಿ. ಎಂಕಲ ಲಾಸ್ಟ್ ಟೈಮ್ ಇತ್ತು ಲೆಕ್ಕ ಕೋರಿ ನವಿಲ್ದ ಕ್ರಾಸ್ ಇತ್ತು ಕೋವಿಲ್ ಐನಲ್ಲ ಪತ್ತೊಂಬೈದನ ಒಂಜಿ ಥೀಮಿಗೆ ಸೆಟ್ ಆತು. 100%. ಅತ್ತೆ ಗೊತ್ತಾಯ್ಜಿ. Corner please. Bhavya. Yes sir. ಸತ್ಯ ಬನ್ಲೆ ಇರ್ ಅವು ಉಲೈಪೋದು ಕೂಡ ಪಿದೆ ಬತ್ತಾರತೆ ಅವು ಕೊರಿಯೋಗ್ರಫಿ ಇತ್ತಂಡ ಇಂಚ ಪೋಯಿ ನಾವು. ಕೊರಿಯೋಗ್ರಫಿ ಹಿಡಿತೇನೆ ಸರ್. ಅಂದ ಯಾನೇನು ನೀರು ಸ್ಟೆಪ್ಸ್ ಮರೆತು ಪೋಯಾರು ಅಡೆ ಪೋದು ಕಲ್ತು ಬತ್ತಾರ ಅಂದ ಕೂಡ. Choreographer choreography. Okay, first of all ಯಾನ್ ಸುರುಕ್ ಎಂಕ್ ದಾದ ಕ್ಲಿಯರ್ ಆಯ್ನಿ ಪಂಡ ಕಲ್ಲರ್ ಥೀಮ್ಡ್ ಯಾನೇನಿ ನೀ ಪಚ್ಚೆ ಕಲ್ಲರ್ ಅಂದ್ ಫುಲ್ ಪಚ್ಚೆ Green ಪಚ್ಚೆ ಉಂಡು colour theme. Greenery ಉಂಡು ಕಾರು ನಲ್ತೊಂದುಲ್ಲಾರು ಗ್ರೀನರಿ ಅವು ಒಂದು ಇಂಕ್ ಕಾನ್ಸೆಪ್ಟ್ ಈರ್ನ ಕಾನ್ಸೆಪ್ಟ್ ಇಂಕ್ ಕ್ಲಿಯರ್ ಆತಜಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಅವು ಒಂಜಿ ಇಂಕ್ ಕ್ಲಿಯರ್ ಆತಜಿ ಕಾನ್ಸೆಪ್ಟ್ ಬಾಕಿದ ಜಡ್ಜಸ್ ಪನ್ಲೆಕ. ಬೊಕ ಸೆಕೆಂಡ್ ಥಿಂಗ್ ಈತ್ ಮಾತ ಸೆಟ್ಟಿಂಗ್ ಯೂಸ್ ಮಲ್ತಾರೆ ಅದೇ ಹೆವಿ ಹೆವಿ ಸೆಟ್ಟಿಂಗ್ ಇದು ನಲ್ಲ ಒಂತೆ ಶೋ ಕೊಡ್ ಮಲ್ದೊಲಿ. ಓಕೆ, ಈತ್ ಮಾತ ಇರು ಖರ್ಚು ಮಲ್ತಾರೆ ಅಲ್ಲ ಪ್ರಾಪ್ಸ್ ಅವು ಇಂದು ಇಂದು ಅವು ಸೆಟ್ಟಿಂಗ್ ಹಿಡ್ದು ಕೂಡ ಬೇತೆ ಬೇತೆ ಓಣರ ಪ್ರಾಪ್ಸ್ ಯೂಸ್ ಮಲ್ಪಿನ ಪ್ರಾಪ್ಸ್ ಇರು ಯೂಸ್ ಮಲ್ತೊಲಿ ಅವಿನ ಪತ್ತದ ನಲಿಪುನ ಅಂಚ ಯೂಸ್ ಮಲ್ತೊಲಿ. ಅದರ್ವೈಸ್ ಇರ್ನ ಡ್ಯಾನ್ಸಿಂಗ್ ಓಕೆ ಎಡ್ಡೆ ಮಲ್ತಾರೆ ಡ್ಯಾನ್ಸಿಂಗ್ ವೈಸ್ ಅದು ಆಂಡ ಥೀಮ್ ನಮ್ಮ ಒಂಜಿ ಕೊಡ್ತಿನ ಥೀಮ್ಗೆ ತೂಯರ ಪೋಂಡ ಇರ್ನ ಡ್ಯಾನ್ಸಿಂಗ್ ಓಕೆ ಇತ್ತು. ಓಕೆ, ಸೊ ನೆಕ್ಸ್ಟ್ ಟೈಮ್ ನೆನಪದಿಲ್ಲ ದಾದನ ಥೀಮ್ ಕೊರ್ನ ಥೀಮ್ದೊಟ್ಟಿಗೆ ಇರ್ನ ಡ್ಯಾನ್ಸ್ ಮ್ಯಾಚ್ ಔಟ್ ಆತೆ. Okay, good luck. Sorry sir. Yeah. Thank you so much judges. Thank you Bhavya, very well perform. Thank you so much. ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ reality show for the mummies Anode dance mummy dance. ನಮ್ಮ ಕಾರ್ಯಕ್ರಮದ sponsors Anode inverters, UPS and stabiliser, shining partner Shashi shine smart. ನಮ್ಮ ಈ ಕಾರ್ಯಕ್ರಮದ ಕೋ ಸ್ಪಾನ್ಸರ್ಸ್ ಆಗಿದ್ದಾರೆ Mata matrimony, Ambit professional multimedia trainers, A K builders and developers Mangaluru Moodbidri, ಹಾಗೆ J P lightings and interiors Karangalpady Mangalore, Vismaya infotainment park Kannur. ಇದರ ಜೊತೆಗೆ ಸಪೋರ್ಟ್ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಸಹ್ಯಾದ್ರಿ ಕಾಲೇಜ್ ಇನ್ ಅಡಿಯಾರ್ ಹಾಗೂ ಕಾಸ್ಟ್ಯೂಮ್ ಕಾಟೇಜ್. ಇವರಿಗೆಲ್ಲ thank you ಹೇಳ್ತಾ ನಿಮಗೆ ಒಂದು ಚಿಕ್ಕ break. Don't go anywhere because the mummies are coming on Anode dance mummy dance. So ಒಂದು dance mummy dance Anode dance mummy dance ಮತ್ತೊಂದು ತೂನಗ ಎಂಚ ಒಂದುಂಡು ಪಂಡ ಕಥೆಯೆಲ್ಲ ಜೀವನ ಒಂದೊಂದು ಪ್ರೋಗ್ರಾಮ್ ಒಂದಿತ್ತು. ಸೊ ಅಂಚ ಒಂದು ನೀರು ಕುಲ್ಲು ಪ್ರಾಬ್ಲಮ್ ಪನೊಂದುಲ್ಲೆರ್. But you should have take this as a serious. Dance, mommy dance. Dance, mommy dance. Dance, mommy dance. Welcome back after the break to coastal Karnataka's top one popular show Anode dance mummy dance. ಈ ಡಾನ್ಸ್ ಮಮ್ಮಿ ಡಾನ್ಸಲ್ಲಿ ಪಾರ್ಟಿಸಿಪೇಟ್ ಮಾಡಬೇಕಂತ ಬಂದಂಥ ಪಾರ್ಟಿಸಿಪೆಂಟ್ಸ್ ಎಷ್ಟೋ ಜನ ಅದರಲ್ಲಿ ಕ್ವಾಲಿಫೈ ಆಗಿ ಇದೀಗ ಬಂದಿದ್ದಾರೆ semifinal round, that is the theme round. ಈ ಕಾರ್ಯಕ್ರಮ ಇಷ್ಟೊಂದು ಹಿಟ್ ಆಗಿರಬೇಕಂದ್ರೆ ನಮ್ಮ ಮಮ್ಮೀಸೇ ಕಾರಣ, ಅದರ ಜೊತೆಗೆ ನಮ್ಮ ವ್ಯೂವರ್ಸ್, ಅದರ ಜೊತೆಗೆ ನಮ್ಮ ಸ್ಪಾನ್ಸರ್ಸ್ ಕೂಡ. ನಮ್ಮ ಈ ಕಾರ್ಯಕ್ರಮದ ಟೈಟಲ್ ಸ್ಪಾನ್ಸರ್ಸ್ ಆಗಿದ್ದಾರೆ Anode UPS stabilisers and inverters, shining partner Shashi shine smart. ಇದರ ಜೊತೆಗೆ ನಮ್ಮ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಅರುಣಾ ಮಸಾಲಾ, ಸಿಟಡೆಲ್ ಡೆವಲಪರ್ಸ್, ಡವ್ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಹಾಗೂ ಸೆಲಾನ್ ಸೋಲೋ ಮಂಗಳೂರು ಹಾಗೂ ಮಣಿಪಾಲ. ಈ ಕಾರ್ಯಕ್ರಮದಲ್ಲಿ ಪಾರ್ಟಿಸಿಪೇಟ್ ಮಾಡಲಿಕ್ಕೆ ಕರಾವಳಿ ಕರ್ನಾಟಕದ ಎಷ್ಟೊಂದು ಮಮ್ಮೀಸ್ ಬಂದಿದ್ರು. ಆಡಿಷನಲ್ಲಿ ಸಿಲೆಕ್ಟ್ ಆಗಿ ಕ್ವಾರ್ಟರ್ ಫೈನಲ್ಸಿಗೆ ಬಂದಿದ್ರು. ಅಲ್ಲಿಂದ ಮತ್ತೆ ಸಿಲೆಕ್ಟ್ ಆಗಿ ಸೆಮಿಫೈನಲ್ಸಿಗೆ ಬಂದಿದ್ದಾರೆ. ಆ ಎರಡು ರೌಂಡಲ್ಲಿ ಸೆಲೆಕ್ಟ್ ಆಗದಂಥ ಮಮ್ಮೀಸ್ ಇವತ್ತಿಗೂ ಕೂಡ ಕಾಲ್ ಮಾಡಿ ಎಂಕ್ಲೆಗ್ ಒಂಜಿ ಚಾನ್ಸ್ ತಿಕ್ಕೊಂಡೆ, ನೆಕ್ಸ್ಟ್ ಒಂಜಿ ಪರ್ಫಾರ್ಮ್ ಮಲ್ಪೋಡೆ ಅಂತ ಕೇಳ್ತಾ ಇದ್ದಾರೆ. ಅದರ ಜೊತೆಗೆ ಆಡಿಷನ್ಸ್ ಕೊಡದ ಹೊಸ ಮಮ್ಮೀಸ್ ಕೂಡ ನಿಖಿಲ ನೆಕ್ಸ್ಟ್ ಸೀಸನ್ ಏಪ ಬರೋದು, ಎಂಕ್ಲೆಗ್ ಡಾನ್ಸ್ ಮಲ್ಪೋಡು, dance mummy dance super show, ಎಂಕ್ಲೆಗ್ಲ ಪಾರ್ಟಿಸಿಪೇಟ್ ಮಲ್ಪೋಡು ಅಂತ ಕೇಳ್ತಾ ಇರ್ತಾರೆ. ಇಷ್ಟೆಲ್ಲ ಇರುವಾಗ ನಾವು ಚಾನ್ಸ್ ಕೊಡ್ಲಿಕ್ಕೆ ಆಗೋಲ್ಲ ಅಂತ ಹೇಳಲಿಕ್ಕೆ ಎಷ್ಟು ಕಷ್ಟ ನಿಮಗೂ ಗೊತ್ತಿರ್ಬೋದು. ಆದರೆ ಕ್ವಾರ್ಟರ್ ಫೈನಲ್ ರೌಂಡಲ್ಲಿ ಔಟ್ ಆಗಿ ಈಗ ವೈಲ್ಡ್ ಕಾರ್ಡ್ ಎಂಟ್ರಿಯಲ್ಲಿ ವೈಲ್ಡ್ ಆಗಿ ಎಂಟ್ರಿ ಕೊಟ್ಟಂತ ರೇಷ್ಮಾ ಆಳಪೆ ಅವರು ನಮ್ಮ ಈ ಕಲರ್ ಥೀಮಲ್ಲಿ ಎಂಥ ಡಾನ್ಸ್ ಮಾಡ್ತಾರೆ ಅಂತ ನೋಡೋಣ. So please put your hands together on stage now the next mummy on Anode dance mummy dance. धिंतड़ाक धिंतड़ाक आजा उड़ के सराट, पैरों से बेड़ी जरा खोल, नगाड़े संग ढोल। रे खट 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 बाज दस तक वो न अब तक आया रे तब से हम हाँ देखी राहित अब तू खोल बाहें आजा घुमड़ घुमड़ घूमे रे मचले रे मोरा मन गूंजे रे बालम के बोल नगाड़ संग ढोल बाजे धाय धाय धम धम धाय नगाड़ संग ढोल बाजे धाय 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 धम धाय। रंग उड़ा तन से जुड़ा ऐसे हमें तू अंग लगा हंसती है क्यों मस्ती में हो दीवाना मैं ना के बुरा। जानू मैं देखी तू क्या ऐसे ना बात बना बोली बस है बहाना तू भी जाने बुरी है तेरी नजर मुझको है ये खबर देख पीछा छोड़ दे। होली है होली रंगों की कहे बोली इसको तो सुन ले जरा। होली है होली रंगों की चले गोली कोई ना बच पाएगा। होली है होली रंगों की कहे बोली इसको तो सुन ले जरा। Okay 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 ಒಂಚೂರು ಜಾಸ್ತಿ ಬಚ್ಚೇರಿ ಪಂಡ ಆತ ಹೆವಿ ಸ್ಟೆಪ್ಸ್ ಇತ್ತಿನತೆ. ಓಕೆ ಎನಿವೇಸ್ ಮೂಲು ರೆಡಿ ಮಲ್ದರ್ ಬಚ್ಚಿನಾಗ ಬತ್ತು ಕುಲ್ಲೆರ ಜಪ್ಪರ ಮಾತ. ಎನಿವೇಸ್ ಒಂದು ಎಡ್ಡ ಪರ್ಫಾರ್ಮೆನ್ಸ್ ಹೆಂಗ್ ಲೈಕ್ ಆನು ಆ್ಯಂಡ್ ನಮ್ಮ ಜಡ್ಜಸ್ ಗೇಟ್ ಲೈಕ್ ಆಪುಂಡು ಸುಖ ಬಲೆ. And first of all Conal Rodrigues. Reshma Alape. Yeah, so ದಾದಾ ಅಂಡ್ I forgot almost all the steps. Forgot all the steps. ಎಂಚ ಬುಲಿಪೊಡ್ಚಿ ಇಂದು ದಾನೆ ಇನ್ನು ಯಾನ್ ಎಂಡ ಪಾತೆನಗಳು ಪೂರ ಬುಲಿಪುನಿ ಬೊಕ ಜನಕುಲು ಬೊಕ ಎಂಕ್ ಬುಡ್ಪೇರ ತೆಲ್ಪುಲೆ ತುಕ ತೆಲ್ ತೆಲ್ತು ಬುಲಿಪುಲೆ ಅವೆಂಚ ಆಪುಂಡು ತುಕ ದಾದಾ ಸ್ಟೆಪ್ಸ್ ದಾಯ ಮರೆತೀನಿ. ಗೊತ್ತುಜಿ ಕಾಣ್ ಬನ್ ನನಗೆ ನಿಂಗೆ ಗೊತ್ತಿತ್ತು. ಹಾ. ಯಾನೆ ಮರೆಪು ಯಾನ್. ಕೊರ್ಪೂಜಿ in that performance. Rehearsal ಮಲ್ತಿಜಾರಾ? But time ಇಜ್ಜಂಡು ಪೋತೇನ್ classes ಪೋತೆ ಅನ್ನ ಹಾಂ ಆತೊಂಜಿ ಇಂಪಾರ್ಟೆನ್ಸ್ ಕೊರೊಂದಿಜ್ಜಂಡ್. ಈರ್ ಇಂಪಾರ್ಟೆನ್ಸ್ ಕೊರೊಂದಿಜ್ಜಾನ್ because of ಅದು ಆಫೀಸ್ಲ ರಜೆ ತಿಕ್ಕೊಂದಿಜ್ಜಂಡ್. ಹಾಂ ಆಫೀಸ್ ಹಿಡ್ದು ಪೋದು ಬಯ್ಯ ಪೋದು ನೈಟ್ 9 o'clock ಮುಟ ಮಲ್ತಿದ್ದು ಬೊಕ ಇಲ್ಲಲ್ಲಿ ಪ್ರಾಕ್ಟೀಸ್ ಮಲ್ತೊಂದಿಜ್ಜಂಡ್ ಖಾಲಿ ಕ್ಲಾಸ್ ಡೇಟ್ ಮಲ್ದಿನ ಆತೆ. ಓಲ ಅವಳು ರಿಹರ್ಸಲ್ ಮಲ್ತಾರು ರಿಹರ್ಸಲ್ ಮಲ್ತಿಜಾರು ಟೈಮ್ ತಿಕ್ಕಿಜಿ ಈರ್ health wise proper ಉಲ್ಲಾರತೆ. Yeah, I'm ಈರೆಗ್ very ತರೆ ತಿರುಗುತ್ತಿಜತೆ stage. No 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 no. Okay. ಅವು ಒಂಜಿ ಒಂಜಿ ರಡ್ಡು ಸ್ಟೆಪ್ ಮರತ್ ಪೋಂಡ ಬೊಕ ಇಂಕ್ ನೆಕ್ಸ್ಟ್ ಸ್ಟೆಪ್ ದಾದ ಪಾಡುಡು ಗೊತ್ತಾವೊಂದಿಜ್ಜಂಡ್. ಅವು ಒಂಚ ಆಯರೆ ಬಲ್ಲೆ ಆತ. ಅವೇ you are you are ಎನ್ನನೆ ಪಾಡೊಂದಿತ್ತೆ. ಹಾ ಈರ್ನನೆ ಪಾಡೊಂದು ಉಪ್ಪುಲೆ ಏರಿಯಾಗ್ಲ ಗೊತ್ತಾಪುಜಿ ನಮ ಗೊತ್ತಾಪುಜಿ ನಮ ಇಂಕ್ಲೆಗ್ ಈರ್ನ ಕೊರಿಯೋಗ್ರಫಿ ಕಾಂಪಿಟೇಷನ್ ಡಾನ್ಸ್ ಮಲ್ಪೆರ ಆಪುಜದೆ. ಆಂಡ ಈರ್ ಮರೆತು ಪೋಂಡ ದಾದ ಮಲ್ಪರ್ ಈರ್ ಪೋಪರ ಸ್ಟೇಜ್ ಬುಡ್ದು. I am so sorry so really. Sorry ಅತ್. Yeah, that's okay. I have given you chance to for this wild card. So ಅವೇನು ಯೂಸ್ ಮಲ್ತಿಜಾರ ಇದು. ಓಕೆ ರಿಹರ್ಸಲ್ ಮಲ್ತಿಜಾರು ಓಕೆ ಟೈಮ್ ತಿಕ್ಕಜಿ ಓಕೆ ಮಸ್ತ್ ಜನ ಮಾಮ್ಸ್ ಉಲ್ಲೇರ್ ಮುಲ್ಪ ಅಕ್ಲೆಗ್ಲ ರಿಹರ್ಸಲ್ ತಿಕ್ಕಜಿ. But when They you did performing very on well. Stage you never stop. Yeah. Show must go on. Yeah. ಈ ಸ್ಟಾಪ್ ಮಲ್ಪೊಡ್ಚಿ ನಲಿಪುಲೆ ದಾಲ ಆಪುಜಿ that will give you plus points. ಈರ್ steps ಮರೆತಿದಿಲ್ಲ ಈರ್ continue ಮಲ್ಪರ್ end ಮುಟ್ಟ ಮಲ್ಪರ್ ಐಕಿರಿಗೆ ಪ್ಲಸ್ ಮಾಡಿ ಪ್ಲಸ್ ಪಾಯಿಂಟ್ಸ್ ತಿಕ್ಕೊಂಡು. Sorry so don't do that, don't be disappointed. ಹೆಂಗ ಎನ್ನ ಸ್ಟೆಪ್ಸ್ ಮರೆತುಕೊಂಡು ಹೆಂಗೆ ಆಪುಜಿ ನಾನು ಯಾ ಬುಡ್ದು ಉಡ್ಪೆ. Never never take that decision, never give up. Okay in future any other performance ಯಾನ್ ಇರೆಗ್ ಒಂಜಿ ಅಡ್ವೈಸ್ ಕೊರ್ಪೆ, ಫ್ರೆಂಡ್ಲಿ ಅಡ್ವೈಸ್. ಏಪಲ ಪರ್ಫಾರ್ಮೆನ್ಸ್ ಉಂತಾವೊಡ್ಚಿ. Okay thank you. Clear? All the best, good luck. Madam if you don't mind ಯಾನೊಂಜಿ ಕೇಳೋಲಿ ಎರಡ. ಸೊ ಒಂದು dance mummy dance ಆನೋ dance mummy dance but ಒಂದು ತೂನಗ ಎಂಚ ಒಂದುಂಡು ಪಂಡ ಕಥೆಯೆಲ್ಲ ಜೀವನ ಒಂದೊಂದು ಪ್ರೋಗ್ರಾಮ್ ಬರೋಂದಿತ್ತು. ಸೊ ಅಂಚ ಒಂದು ನೀರು ಕುಲ್ಲು ತೀರ್ನ ಪ್ರಾಬ್ಲಮ್ ಪನೊಂದುಲ್ಲೆರ್ ಆರು ಬಟ್ ತುಲೆ. ಸೊ ನಮ ತೆಲ್ಪೊಡು. ಸೊ ಎಂಕಲ್ನ ಈ ಕಾರ್ಯಕ್ರಮದ ಒಂಜಿ ಬೇಸಿಕ್ ದಾದ ಪಂಡ ಅಮ್ಮನಕ್ಲು ಬ್ಯುಸಿ ಆದ್ ಪೇರು. ಸೊ ಅಕ್ಲೆಗ್ ಮನೋರಂಜನೆ ಕೊರಡು ಅಕ್ಲ ಮನೋರಂಜನೆ ಕೊರಡು ಒಂದು. ಸೊ ಈ ರೇಟ್ ತಪ್ಪು ಮಲ್ದರೆ ಎಂಕಂತೂ ಖಂಡಿತ ಗೊತ್ತಾಯ್ಜಿ ಬಟ್ ಇತ್ತೆ ಗೊತ್ತಾ ನಾವು ತಪ್ಪು ಮಲ್ದರೆ ಈರಿಂದ ಯಾಕೆ ಪಂಡ ಈರೇ ತೋಜ ಒಂದಿಲ್ಲ. So ಏಪಲ್ಲ negative ನಮ್ಮ ಪಾಸಿಟಿವ್ ಮಲ್ಪಡಿಗಿರು ಓಲಲ್ಲ ತತ್ತಲ್ಲ ಆರು ಪಲ್ಲಾಕನೆ ಕಾನಲ್ ಪಲ್ಲಾಕನೆ ಐನ್ ಮಲ್ತಂ ಪೋತಿಲ್ಲ ಏತೋ ಜನಕ್ಕೆ ಸ್ಫೂರ್ತಿ ಆತೋರಿ ಅರೆಗೆ ಮದತಿಲ್ಲ ಆರು ಮಲ್ತೀರಿ. ಸಂಜನೆ ತುಲಿ ಆನ್ ಫಸ್ಟ್ ಎನ್ನ ಎಕ್ಸಾಂಪಲ್ ಕೊರ್ಪು ಯಾರೊಂಜಿ ರಡ್ಡು ತಿಂಗಳು ನಮ್ಮ ಟಿವಿಗೆ ಚಾನ್ಸ್ ಕೆಂದು ಪೋಂದಿತ್ತು ರಡ್ಡು ತಿಂಗಳ ರಿಜೆಕ್ಟ್ ಮಲ್ತೀರಿ ಪಕ್ಕಡೆ ಬಟ್ ಇತ್ತಾನ್ ಮೂಲಲ್ಲ ಸೊ ಪಾಸಿಟಿವ್ ಅತ್ತೆ ಚಪ್ಪಾಳೆ ಕೊರಲಿ ಬೋರ್ಡ್ನ. ಓಕೆ ಖುಷಿ ಅದು ಲೈಕ್ಗೋಸ್ಕರ ಜೋಕ್ ಪನ್ಯಾನ್. ಆ್ಯಂಡ್ ನೆಕ್ಸ್ಟ್ ನಮ್ಮ Dikshit Acharya please. Reshma. Yeah hi. Okay ಎಂಕದಾಲ negative ಜಾಲ ಪನೆರೆ ಇಜ್ಜಿ ದಾಯಪಂಡ you yourself know what you have done ಪಂದ್. But you should have take this as a seriously, you know, because this is a wild card entry. Correct. Okay, apart from that I can just say you all the best. Okay, and never give up, that's all I tell you. Because ಮೂಲ್ ಬರ್ಪುನ ಮಾತಾ mummies ನಕಲ್ problem ಉಂಡು ಒಂಜಿ ಮಮ್ಮಿನ ಆರ್ನ mummy hospital ಇಪ್ಪುನಾಗಲ she gave the best performance. ಅವು ತೂದು ನಮಗೆ we got inspired. So ಅಂಚ ಈರ್ಲ ಒಂಜಿ ಎಂಕೊಂಜಿ ಇನ್ಸ್ಪಿರೇಷನ್ ಒಂಜಿ ಮಲ್ಪೋಡಿ ಎಂಕಲೆಗ್. So that's what disappointed and all the best. Thank you so much. And Arun Alva sir please. Reshma. Yeah sir. ದಾದ ಪನ್ನೊಂದು ಗೊತ್ತಾವೊಂದಿಜ್ಜಿ ರಡ್ಡು ಜಡ್ಜಿನಕುಲು ಪಂಡಿ ಲೆಕ್ಕನೆ ಗೊತ್ತಾವೊಂದಿಜ್ಜಿ ದಯಪಂಡ ಈರ್ ಇರ್ ಸ್ಟೆಪ್ ತತ್ತದಪ್ಪು ಪ್ರಾಕ್ಟೀಸ್ ಮಲ್ಪರೆ ಟೈಮ್ ಇಜ್ಜಾಂಡ್ ಓಕೆ ರೀಸನ್ ಉಂಡು ಆಂಡ ಆ ರೀಸನ್ ಮುಲ್ಪ ಎಂಕ್ಲೆಗ್ ಮುಂದೆ ಮನ್ಪೆರೆ ಆಪುಜಿ. ಓಕೆ ಆಂಡ ಈರ್ ಆ ಸ್ಟೆಪ್ ತತ್ತದನ್ನುಲ ಈರ್ ಮಂತೊಂದು ಪೋದು ಈರ್ ಆ ರೀಸನ್ ಕೊರ್ತು ಅರ್ಂಡ ಅಪಗ ಒಂಜಿ ಐಕೊಂಜಿ dance mummy dance ಇರ್ನಂಜಿ mummy ಅದು ಇತ್ತದು ಒಂಜಿ ಮಂತಿನೇ ಎಂಕ್ಲೊಂಜಿ ಪನ್ನೊಡು ಅಂದು ಇದು ಮಮ್ಮಿ ಮಂತೇರು ಇಂಚ ಇಂಚ ಮಂತೇರು ಈತ ಕಷ್ಟ ಇತ್ತದಲ್ಲ ಇಂಚ ಮಂತೇರು ಅತ್ತ ಅಂದು ಆಂಡ ಈರ್ ಅರ್ಧೊಡ್ದು ಪೋಯರೆ ಬಲ್ಲಿ ಇತ್ತದು ಅವು ಇರ್ನ ಬರಿಮಲ್ಲ ಒಂಜಿ ಮಿಸ್ಟೇಕ್ ಪನ್ನೊಂದುಲ್ಲೆ. Okay next round select ಆಯರ್ನಲ್ಲ ಆಯ್ಜಿನಲ್ಲ all the best. Thank you. Yes, thank you so much. ಒಂದು ಮಾತು ದಾಯಕ್ ಪನ್ನೊಂದುಲ್ಲೇರು ಬಂಡ we want to see you in the next round. ಐಕೋಸ್ಕರ ಪನ್ನೊಂದುಲ್ಲೇರು ದಯಮಾಡಿ ಜಡ್ಜಸ್ ಮಾತು ಇನ್ನೊಂದು ಇದ್ದಾರೆ ಇರ್ ನೆಕ್ಸ್ಟ್ ರೌಂಡ್ಗೆ ಬರ್ಪರು ಬಟ್ ಒಂಚೂರು ಬೇಜಾರಾಣ ಆತೆ ಬೇತೆ ದಾಲತ್ತು ತುಲೆ ಮಮ್ಮಿ ಪಂಡ ಅಂಚ. ಸೊ ಅರೆಗೆ ಈ ರೇತ್ ನೆಗೆಟಿವ್ ಮಲ್ತರ್ನಲ್ಲ ಐಟ್ಲ ಪಾಸಿಟಿವ್ ಉಂಡು ದಾಯಕ್ ಮಂಡ ಈ ವೇದಿಕೆ ಈರು ಈತ ಬಂಗ ಬತ್ತದ್ಲ ಬೈದರ್ ಪಂಡನಾಡ that's also a great thing. So ಐಕೋಸ್ಕರ ಖಂಡಿತ ಇರಕ್ಕೆ ಚಪ್ಪಾಳೆ ಕೊರಡ್ನವ ಈ ರೀತ ಬಂಗ ಇತ್ತಲ್ಲ ಬೇಲೆ ಇತ್ತಲ್ಲ ಇರಕ್ಕೆ ಸಪೋರ್ಟ್ ಇಜ್ಜಿಲ್ಲ ಇರ್ ಬೈದಾರೆ ಆಣ ಆರ್ ಬರೋಡ್ನಾಣ ಆರ್ ನೋಟಿಗೆ ಬೈತೀನಿ ಒರಿ ಮಾತ್ರ ಆರ್ ನಮ್ಮ ಮೋಕೆದ ಅಮ್ಮೇರು. ಸೊ ಆರ್ಲ ದಯಮಲ್ತದ ವೇದಿಕೆಗೆ ಬರೋಡು ಕೇನೊಂದಿಲ್ಲ ದಾಯಕ್ ಬಂಡ ಈ round direct support ಮಲ್ತಿದ್ದೀನಿ ಆರ್ನ ಪಪ್ಪ ಮಾತ್ರ ಸೊಂಜಾತ ಆರ್ ದಯಮಲ್ತದ ವೇದಿಕೆಗೆ ಬರೋಡು. ಚಲೋ ಈರು ಬುಲ್ತೊಂದಿಲ್ಲ ಆರ್ ತೆಲ್ತೊಂದಿಲ್ಲ ಅರೆಗೋಸ್ಕರ ಅಲ್ಲಿ ಸ್ಮೈಲ್ ಕೊರಡು. So thank you so much for being one of the beautiful part. Thank you so much. ತುಲೆ ಪಪ್ಪ ಅಮ್ಮ ಬಣ್ಣ ಅಂಚಗ ಏರ್ ಸಪೋರ್ಟ್ ಮಲ್ತಿಜಿಲ್ಲ ಏರ್ ಏತು ಬಂಗ ಕೋರ್ನಲ್ಲ ಪಪ್ಪ ಅಮ್ಮ ನಮ್ಮ ಒಟ್ಟು ಗುಪ್ಪರಿಗೆ ಖಂಡಿತವಾಗ್ಲು ಈ ಮಮ್ಮಿನ ಒಟ್ಟಿಗೂ ಅವ್ರನ್ನ ಡ್ಯಾಡಿ ಉಳ್ಳೇರು. That is what we call an dance mummy dance. ಅರೆ ಇರೆಗೋಸ್ಕರ ಬೈದಿರಿ ತೆಲ್ಪ್ಲೇ ಇರಿ please. S so ಈ ಒಂದು ಶೋದ ಬಗ್ಗೆ ಇರ್ನ ಮಗಳನ್ನ ಈತ್ ಪೊರ್ಲ ಗಂಟದ ಟ್ಯಾಲೆಂಟ್ ಬಗ್ಗೆ ಈರ್ದಾದ ಪರ್ please mic ಇಡ್ಬೋದು please please. S anyways ಇಲ್ಲಿ ಮಾತಿಗಿಂತ ಮೌನನೇ ಜಾಸ್ತಿ ಮಾತಾಡ್ತಾ ಇದೆ. Thank you so much. And ಖಂಡಿತವಾಗ್ಲೂ ಇದು ಸ್ಫೂರ್ತಿ ಆಗುತ್ತೆ. ಯಾವುದು ಸ್ಫೂರ್ತಿ ಆಗದೆ ಇದ್ರೂ ಕೂಡ ಇದು ಸ್ಫೂರ್ತಿ ಆಗುತ್ತೆ. ಯಾಕೆ ಅಂದರೆ ಅದೆಷ್ಟೋ ಮಕ್ಕಳು ಇರ್ತಾರೆ ತಂದೆಯ ಬಗ್ಗೆ ದೂರ್ತಾರೆ, ಆದರೆ ತಂದೆ ಯಾವತ್ತೂ ಕೂಡ ಮಕ್ಕಳಿಗೆ ಕಷ್ಟ ಬಂದಾಗ, ಮಕ್ಕಳು ಒಂಟಿ ಆದಾಗ, ಮಕ್ಕಳಿಗೆ ಯಾರೂ ಇಲ್ಲದೆ ಇರೋವಾಗ ಖಂಡಿತ ತಮ್ಮ ಜೊತೆ ಇರ್ತಾರೆ ಅನ್ನೋದಕ್ಕೆ ನೀವೇ ಸಾಕ್ಷಿ. ಸೊ ಜೋರಾಗಿರುವಂಥ ಚಪ್ಪಾಳೆ please. And thank you so much. Thanks lot. Okay, and dance mummy dance ಕಾರ್ಯಕ್ರಮ ನೋಡ್ತಾ ಇರೋಂಥ ಎಲ್ಲರ ಕಣ್ಣಲ್ಲೂ ಕೂಡ ಲೈಟಲ್ಲಿ ಕಣ್ಣೀರು ಬಂದೇ ಬರುತ್ತೆ. ಅದ್ರ ಜೊತೆಗೆ ಒಂದು ಒಳ್ಳೆ ಮೆಸೇಜ್ ಕೂಡ ಸಿಕ್ಕಿದೆ. ಆ್ಯಂಡ್ ಅಂಥ ಒಂದು ತಂದೆಯನ್ನು ಪಡೆಯೋದಕ್ಕೆ ಅವರು ತುಂಬ ತುಂಬ ಪುಣ್ಯವಂತರಾಗಿರಬೇಕು. ಆ್ಯಂಡ್ ನಾನು ಎಲ್ಲರ ಹತ್ರ ಕೇಳ್ಕೊಳ್ಳೋದೇನಪ್ಪ ಅಂದರೆ, ನಿಮ್ಮ ತಂದೆಯೂ ನಿಮ್ಮನ್ನು ಅಷ್ಟೇ ಪ್ರೀತಿ ಮಾಡ್ತಾರೆ. ಸೊ ನಿಮ್ಮ ಹತ್ರ ಎಲ್ಲಾದರೂ ನಿಮ್ಮ ತಂದೆ ಇದ್ದರೆ ದಯವಿಟ್ಟು ಅವ್ರಿಗೆ ಒಂದು ಹಗ್ ಕೊಡಿ, ಇಲ್ಲಾಂದರೆ ಒಂದು ಫ್ಲೈಯಿಂಗ್ ಕಿಸ್ ಕೊಡಿ, ಇಲ್ಲಾಂದರೆ I love you daddy ಅಂತ ಹೇಳಿ. ನಾಚಿಕೆ ಆಗ್ತಾ ಇದ್ದರೆ ಮನಸ್ಸಲ್ಲಿ ಹೇಳಿ I love you daddy ಅಂತ. ನಾನು ಹೇಳ್ತೀನಿ, take a short break and come back. That step was really nice. You could have really done it well. ಎಲ್ಲರನ್ನು ಕೊಂದು ರಕ್ತ ಕುಡಿದು ಸರ್ವೈವ್ ಮಾಡ್ತೇನೆ. ಅಯ್ಯಯ್ಯಬ್ಬಾ. Okay, welcome back after the break to your favorite show that is none other than the number one dancing reality show of Coastal Karnataka. That is Anod Dance Mummy Dance. ತುಂಬ performances ಅನ್ನ ನೋಡಾಯ್ತು. ಅದರಲ್ಲಿ ನಗು ಇರುತ್ತೆ, ಮನೋರಂಜನೆ ಇರುತ್ತೆ, ಅದ್ರ ಜೊತೆಗೆ ಸ್ವಲ್ಪ ಕಣ್ಣೀರು ಕೂಡ ಬರುತ್ತೆ. ಆ್ಯಂಡ್ ಇವಾಗ ಈ ಒಂದು ವೇದಿಕೆ ಏನಿದೆ ಇನ್ನೂ ಕೂಡ ಸ್ವೀಟ್ ಆಗುತ್ತೆ, ಇನ್ನೂ ಕೂಡ ಸ್ವೀಟ್ ಆಗುತ್ತೆ. ಯಾಕೆ ಅಂದರೆ ಬರ್ತಾ ಇರೋವಂಥವ್ರ ಹೆಸರೇ ಆ ರೀತಿಯಾಗಿದೆ. That is Sweety Sandeep ಅವರು. So please welcome Sweety Sandeep on the stage. रात रुक जाए, बात थम जाए, तेरी बाहों में ख्वाहिशें जगी है प्यासे प्यासे लबों पे, खुद को जला दूं तेरी आहों में। आगोश में आज मेरे समा जा, जाने क्या होना है कल, जरा करीब से जो पल मिले नसीब से, आजा जरा करीब से जो पल मिले नसीब से जी ले। ये जहां सारा भूल कर जिस्मों के साए तले धीमी धीमी सांसें चले रात भर, आजा जरा खुद को मुझ में मिला जा, जाने क्या होना है कल, जरा करीब से जो पल मिले नसीब से, आजा जरा करीब से जो पल मिले नसीब से जी ले। ख्वाब हूँ मैं तो मखमली, पलकों में ले जा मुझे, मैंने दिया मौका तुझे अजनबी। मौत शर्मिंदा जिस्म जा, मौत शर्मिंदा जिस्म जा, हवा कफन है सांसें दफन है, हवा कफन है सांसें दफन है, मिट्टी में उनकी कसम जिंदा हूँ मैं उसके लिए, जिंदा हूँ मैं इसके लिए, हाँ जिंदा हूँ मैं इसके लिए। मौत शर्मिंदा। ಅಬ್ಬಬ್ಬಬ್ಬಬ್ಬಬ್ಬ, ಸ್ವೀಟಿ ಸಂದೀಪ್, ನಿಮ್ಮ ಇಂಟ್ರೊಡಕ್ಷನ್ ಕೊಡುವಾಗ ಸ್ವೀಟ್ ಆದಂತ ಪರ್ಫಾರ್ಮೆನ್ಸ್ ಅಂತ ಹೇಳಿ ಇದು ಟೆರಿಫಿಕ್ ಪರ್ಫಾರ್ಮೆನ್ಸ್ ತಡ್ಕ performance. ತಡಕ ಪರ್ಫಾರ್ಮೆನ್ಸ್, ಇದು ತಡಕ ಪರ್ಫಾರ್ಮೆನ್ಸ್ ಆಗಿತ್ತು. ಈ ಮಮ್ಮೀಸ್ ಅಂದ್ರೆ ಯಾವಾಗಲೂ ಮೈಲ್ಡ್ ಆಗಿ, ಸೋಬರ್ ಆಗಿ, ಕಾಮ್ ಆಗಿರುವವರು. ಅಂದ್ರೆ ಈ ಪರ್ಫಾರ್ಮೆನ್ಸಿಗೋಸ್ಕರ ಯಾವ ರೂಪ ಬೇಕಾದ್ರೆ ತಗೋಬಹುದಲ್ವಾ? ಈಗ ತಗೊಂಡಂತ ರೂಪ ಯಾವ್ದು? ಜಿಂದಾ ಹೂ ಮೇ ಜಿಂದಾ. ಯಾವ ಆಂಗಲ್ ಅಲ್ಲಿ ಜಿಂದಾ ಕಾಣ್ತಿತ್ತು ಅದು? Devil, vampire. Somewhat. Okay, but what is it to connect with the color theme? Because this is red and I mean black, right? So black ಬಂದು ಬ್ಯಾಡ್, ನೆಗೆಟಿವ್ ಒಂಥರ ಥಾಟ್ಸ್ ಇರುವಂಥದ್ದು, ಆ್ಯಂಡ್ ರೆಡ್ ಬಂದು willingness to survive. ಅಂದರೆ ನಾನು ಎಲ್ಲರನ್ನು ಕೊಂದು ರಕ್ತ ಕುಡಿದು ಸರ್ವೈವ್ ಮಾಡ್ತೇನೆ ಅಂತ. ಅಯ್ಯಯ್ಯಬ್ಬಾ. ಕೊಂದು ರಕ್ತ ಕುಡ್ದಾದ್ರೂ ಸರ್ವೈವ್ ಮಾಡ್ತಾನೆ. ಅಲ್ಲಿ ಡೆವೆಲ್ ಸತ್ತ ಮೇಲೆ ಸರ್ವೈವ್ ಮಾಡೋದು ಎಲ್ಲಿಂದ? ಇಲ್ಲ, ಡೆವೆಲ್ಗೆ ರಕ್ತ ಬೇಕಲ್ಲ. ಅದು ಸರ್ವೈವ್ ಮಾಡೋದಲ್ಲ. Okay, anyways, black and red theme ಮೇಲೆ ಡಾನ್ಸ್ ಮಾಡಿದ್ದೀರಾ. Very nicely done. Let's see what the judges have to say. Cornell Rodrigues, please. Sweety Sandeep. Yes sir. So the concept is black and red. Red, yeah. Black ಏನಂದ್ರಿ? Bad and negative thoughts ಇರುವಂಥದ್ದು. And red is to survive. Red is willingness to survive, yeah. Okay, so yeah, coming to concept wise, okay, good, good concept, okay concept. Okay. Okay, coming to performance, ನೀವು ಡ್ಯಾನ್ಸ್ ಮಾಡಿದ್ದೀರಾ, full act complete ಮಾಡಿದ್ದೀರಾ. You started, actually you started well. Opening start ಚೆನ್ನಾಗಿತ್ತು, but after that there was no variation ಪರ್ಫಾರ್ಮೆನ್ಸಲ್ಲಿ. Dancing wise ಸ್ವಲ್ಪ ಲ್ಯಾಕಿಂಗ್ ಇತ್ತು. Okay, movements complete ಇಲ್ಲ. Okay. Okay. Make sure whatever steps you do, you complete the movements. Okay, finishing main. You ಅಲ್ಲಿಂದ ಈಚ್ ಕಡೆ slide ಮಾಡಿದ್ರಿ, ನೀ slide. Once you went your left, once you went your right. So all that, because there was no finishing, you lost balance also. Balance ನಿಮ್ಮದು ಸ್ವಲ್ಪ ತಪ್ಪಾಯಿತು, correct? ಸ್ವಲ್ಪ, yeah. Yeah, so make sure when you dancing, ಎನರ್ಜಿನೂ ಬೇಕು, ಆದರೆ control ಮಾಡಬೇಕು at the same time. That's when you can balance. Okay. Yeah. Just control ಮಾಡ್ತಾ ಇರಿ ಡ್ಯಾನ್ಸ್ ಮಾಡ್ತಾ ಇರುವಾಗ. Otherwise your expressions was brilliant. Theme ತಕ್ಕ ಎಕ್ಸ್ಪ್ರೆಷನ್ ಕೊಟ್ಟಿದ್ದೀರಾ, but you have to really improve on dancing. Okay. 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 Good luck. Yeah, thank you. Thank you, Cornell. Arun Alva sir, please. Sweety. Yes sir. ಹೆಸರು ಸ್ವೀಟ್ ಇದ್ದಾರೆ ಇದ್ದೆ, but ಇಲ್ಲಿ ನೋಡೋಕೆ ಸ್ವಲ್ಪ ಹೆದರಿಕೆ ಆಗ್ತಾ ಇದೆ. ಹಿಂಗೆ ಕೊರಿಯೋಗ್ರಫಿ ಎಡ್ಡೆ ಎತ್ತಂಡು. ಓಕೆ, thank you. ಅಂಚನೆ ಪ್ರೆಸೆಂಟೇಷನ್ ಎಡ್ಡೆ ಎತ್ತಂಡು. ಬೊಕ್ಕ ಎಕ್ಸ್ಪ್ರೆಷನ್ ಎಡ್ಡೆ ಎತ್ತಂಡು. ಆಂಡ ಇರ ಫಸ್ಟ್ ಇರ್ತಿನ ಎನರ್ಜಿ ಎಂಡ ಒಂದು ಬನ್ನಾಗ ಡ್ರಾಪ್ ಒಂದು ಬರುತ್ತಂಡು. ಕರೆಕ್ಟಾ? Yeah, that is true. ಹಾಂ, ಬೊಕ್ಕೊಂಜಿದಾದ ಪಂಡ ಎಂಕುಲು ಕೊಡ್ತಿನ ಒಂಜಿ ಕಾನ್ಸೆಪ್ಟ್ ಇತ್ತಂಡು, ಕಲರ್ಫುಲ್. ಓಕೆ, ಇರ ಇನ್ನು ಪಂಡರ್ ರೆಡ್ ಬ್ಲ್ಯಾಕ್ ಪಂಡರ್ ಅಂಡ್ ಇರ ಅವೇ ಎಂದೆಟ್ ಕಲ್ಲರ್ ತಿರ್ತದ ಇದು ದಾಲ ಬತ್ತದ ದಕ್ಕು ಲೆಕ್ಕ ಮಂತದ ರೆಡ್ ಯೂಸ್ ಮಂತದ ಅಲ್ಲಿ ಕರೆ ಈ ಗ್ಲೌಸ್ ಎಲ್ಲ ಇಂಚ ಪಾಡುನ ಬದಲು ರೆಡ್ ದೀದು ರೆಡ್ನ ಬತ್ತದ ರಟ್ಟ ಲೆಕ್ಕದಲ್ಲ ಒಂಜಿ ಆ ರೀತಿ ಮಂತದ ಅಲ್ಲಿ. ಓಕೆ, ಇನ್ನು ಕೊರಿಯೋಗ್ರಫಿ ಎಡ್ಡೆ ಎತ್ತಂಡು, ಓವರಾಲ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಎತ್ತಂಡು. ಆಂಡ ಡ್ಯಾನ್ಸ್ ವೈಸ್ ಪನ್ನಾಗ ಎನರ್ಜಿ ಲಾಸ್ಟ್ ಲಾಸ್ಟ್ ಮಸ್ತ್ ಡ್ರಾಪ್ ಆವೊಂದಿತ್ತಂಡು. Okay. Yeah, I take care of that sir. Yeah, sure. Okay, otherwise your performance very nice. Thank you, all the best. Yeah, thank you sir. Thank you, Arun sir. Dikshita Acharya, please. Hi Sweety. Hi ma'am. ಎಂಕ್ ಇರ್ನ dance it was good has a dance, but dance complete ಮಲ್ತಿಜ್ಜರ್ ಇರ್. ಓಕೆ, ಇರ್ನ ಡಾನ್ಸ್ ಸ್ಟೆಪ್ ಇಪ್ಪೋಡು, it was a new, it was different. Okay, song selection ಎಡ್ಡೆ ಇತ್ತಂಡು. Okay, and ಐತ ಉಲೈ ಈರು ಪೋತುಜರ್, ಆ ಸಾಂಗ್ the ಉಲೈ ಉಂಡತ, you have not gone inside the song. ಪಂಡ ಆ ಫೀಲ್ಗೆ ಬೈದಿಜ್ಜಿ ಮಲ್ತೊಂದುಲ್ಲೇರು, ಪಂಡ ಒಂಜಿ ಕಾನ್ಸೆಪ್ಟ್ ಪಾಡ್ದೇರ್ ಪಂದು ಮಲ್ತೊಂದುಲ್ಲೇರು. You should have become a devil there. You could have been that and automatically ಅವು ಗ್ಯಾರಂಟಿ, ಅವು ಮರ್ಲರ್ ಲೆಕ್ಕ ಗ್ಯಾರಂಟಿ ಮಲ್ತೊಂದಿತ್ತಾರೆ, ಜನ ಭೂತ ಲೆಕ್ಕ ಗ್ಯಾರಂಟಿ ಮಲ್ತೊಂದಿತ್ತಾರೆ. ಸೊ ಮಸ್ತ್ ಕಡೆಡ್ even you have use the chair chair use ಮಲ್ಪುನಾಗಲ್ಲ, that step was really nice. You could have really done it well. Okay, ನಮ್ಮ ಸ್ಟೆಪ್ ಅಂದು ಕೊರ್ಪ ಈ ರೆಂಚ್ ಅವು ಎಕ್ಸಿಕ್ಯೂಟ್ ಮಲ್ಪುನು ಅವು ಈರ್ನ ಮಿತ್ ಡಿಪೆಂಡ್ ಆಪುಂಡು. So how you do it, most of the steps was like this. So ಈರೆಗ ಅವೇನು ಅದೆಲ್ಲ ಚೇಂಜ್ ಮಲ್ತಂಡ it could have been more better. Okay, then what I have seen your last performance, I am not that happy with your this performance, to be honest. Okay, all the best for your next round. Okay, thank you. Thank you, judges, and thank you, sweetie. You can go look out for more blood. Correct? All the very best. Very thank well you. done. Thank you. ಇನ್ನಿತ dance mummy dance colours ಥೀಮಡು ಮಾತ mummy ಬಾರಿ ಶೋಕ್ ಇದ್ದಾರೆ. ಇಂದು ನಮ್ಮ ಥೀಮದ ಮಿತ್ತು ನಮ್ಮ ಪಾಯಿಂಟ್ಸ್ ಕೊಡ್ತಾ ಥೀಮದ ಲೆಕ್ಕಡು ಏರು ಮಾಮ್ಸ್ ಅವೇನು ಪ್ರೂವ್ ಮಲ್ದೇರು, ಐತ ಲೆಕ್ಕಡು ನಲ್ದೇರು, ಐತ ಮಿತ್ತು ಪಾಯಿಂಟ್ಸ್ ಕೊಡ್ದು ನಮ್ಮ ಸೆಲೆಕ್ಟ್ ಮಲ್ದ. So first mummy select ಆತಾರೆ ನೆಕ್ಸ್ಟ್ ರೌಂಡ್ಗೆ ಆರ್ನ ಪುದರು. Okay, welcome back after the break to your favorite show. That is none other than the number one dancing reality show of Coastal Karnataka. That is Anod Dance Mummy Dance. ಇನ್ನಿತ dance mummy dance colours ಥೀಮಡು ಮಾತ mummy ಬಾರಿ ಶೋಕ್ ಇದ್ದಾರೆ. ಆಂಡಲ ಇನಿ ಇಂದು ಇಂದು ಸಿಟುವೇಶನ್ ಬರ್ಪುಂಡು ಏರೆಗ್ಲ ಇಷ್ಟ ಇಜ್ಜಿ ಆಂಡಲ ನಮ ಇತ್ತೆ ಸಿಲೆಕ್ಷನ್ ಮಲ್ಪೊಡಾಪುಂಡು. ಸೊ ರಿಸಲ್ಟ್ ರಿಸಲ್ಟ್ the time ಇತ್ತೆ. So I am gonna announce the winner who is selected for the next round. ಇಂದು ನಮ್ಮ ಥೀಮದ ಮಿತ್ತು ನಮ್ಮ ಪಾಯಿಂಟ್ಸ್ ಕೊಡ್ತಾ ಥೀಮದ ಲೆಕ್ಕಡ್ ಏರು ಮಾಮ್ಸ್ ಅವೇನು ಪ್ರೂವ್ ಮಲ್ದೇರು ಐತ ಲೆಕ್ಕಡ್ ನಲ್ದೇರು ಐತ ಮಿತ್ ಪಾಯಿಂಟ್ಸ್ ಕೊಡ್ದು ನಮ್ಮ ಸೆಲೆಕ್ಟ್ ಮಲ್ದ. ಸೊ ಫಸ್ಟ್ ಮಮ್ಮಿ ಸಿಲೆಕ್ಟ್ ಆತಾರೆ ನೆಕ್ಸ್ಟ್ ರೌಂಡ್ಗೆ ಆರ್ನ ಪುದರ್ ವಂದನಾ ರಾಯ್. यहाँ हर कदम कदम पे धरती बदले रंग, यहाँ की बोली में रंगोली सात रंग। यहाँ हर कदम कदम पे धरती बदले रंग, यहाँ की बोली में रंगोली सात रंग। धानी पगड़ी पहने मौसम है, नीली चादर ताने अंबर है। नदी सुनहरी हरा समंदर है रे सजीला। Congratulation Vandana. So the next winner next round ಪೋಯರೆ ರಾಧಿಕಾ ಕಲ್ಲುರಾಯ. ತುದೆತ ಪುಡೆಟ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡು ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲೆಡು ಕಚ್ಚ ಕಟ್ಟದಿರು. ಓ ಬೆಲೆ ಬೆಲೆ ಐಲೇಸಾ ಐಲೇಸಾ ಓ ಬೆಲೆ ಬೆಲೆ ಐಲೇಸಾ ಐಲೇಸಾ ಓ ಬೆಲೆ ಬೆಲೆ ಐಲೇಸಾ ಐಲೇಸಾ ಓ ಬೆಲೆ ಬೆಲೆ ಐಲೇಸಾ ಐಲೇಸಾ. ಕಂಗ್ರ್ಯಾಚುಲೇಷನ್ ರಾಧಿಕಾ. ಓಕೆ ನಾವು ಖಾಲಿ ಒಂಜೇ ಒಂಜಿ ಮಾಮುಗ್ ಚಾನ್ಸ್ ಉಂಡು ನೆಕ್ಸ್ಟ್ ರೌಂಡ್ ಪೋಯರೆ. So keep your fingers crossed and dance mummy danced next round ಪೋಯರೆ select ಆದನ ಮಮ್ಮಿ ಪದ್ಮಪ್ರಿಯಾ. ಅರಳುವ ಹೂವುಗಳೇ ಆಲಿಸಿರಿ, ಬಾಳೊಂದು ಹೋರಾಟ ಮರೆಯದಿರಿ. ಬೆಳಗಿನ ಕಿರಣಗಳೇ ಬಣ್ಣಿಸಿರಿ, ಇರುಳಿಂದೆ ಬೆಳಕೊಂಟು ತೋರಿಸಿರಿ. ನಾಳೆಯ ನಂಬಿಕೆ ಇರಲಿ ನಮ್ಮ ಬಾಳಲಿ, ಗೆಲ್ಲುವ ಭರವಸೆಯೊಂದೇ ಬೆಳಕಾಗಲಿ. ಮನವಿ ಓ ಮನವಿ ನೀ ಅಳುಕದಿರು. ಕಂಗ್ರ್ಯಾಚುಲೇಷನ್ ಪದ್ಮಪ್ರಿಯಾ. ಸಿಲೆಕ್ಟ್ ಆತಿನ ಪೂರ ಮಾಮ್ಸ್ಗ್ ಕಂಗ್ರ್ಯಾಚುಲೇಷನ್. ಎಡ್ಡೆ ಮಲ್ಪ್ಲೆ ನೆಕ್ಸ್ಟ್ ರೌಂಡ್ ನನಲ ಡಬಲ್ ಎಂಕ್ ಎಫೋರ್ಟ್ ತೋಜೋಡು. ಬಾಕಿ I am really sorry but you all did really well. Thank you so much. ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ ಆನೋ ಡಾನ್ಸ್ ಮಮ್ಮಿ ಡಾನ್ಸ್. ನಮ್ಮ shining partner Shashi shine smart, ಇದರ ಜೊತೆಗೆ ನಮ್ಮ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಡವ್ ತೊಗರಿ ಬೇಳೆ, Sun premium sunflower refined oil, salon solo Udupi ಹಾಗೂ ಮಣಿಪಾಲ, ಅರುಣಾ ಮಸಾಲಾ ಹಾಗೂ Citadel developers. Thanks to all our sponsors ಹಾಗೂ congratulations to all the mummies. ನಮ್ಮ ಈ ರೌಂಡ್ ಕಲರ್ ಥೀಮಲ್ಲಿ ಸೆಲೆಕ್ಟ್ ಆದಂಥ ಮಮ್ಮೀಸ್ಗೆ congratulations and all the very best for the next challenge round. And hosting ಮಾಡಿರೋಂಥ ಮಮ್ಮಿಗೂ congratulations. Thank you so much. रात रुक जाए, बात थम जाए, तेरी बाहों में ख्वाहिशें जगी है प्यासे प्यासे लबों पे, खुद को जला दूं तेरी आहों में. ಆ್ಯಂಡ್ ಇಲ್ಲಿಗೆ ಇವತ್ತಿನ ಒಂದು ಎಪಿಸೋಡನ್ನು ಮುಗಿಸೋವಂಥ ಸಮಯ ಬರ್ತಾ ಇದೆ. ಅಂದರೆ ಲೈಟಲ್ಲಿ ಕಣ್ಣೀರೆಲ್ಲ ಬರಬಹುದು, ಆದರೂ ನಾವೇನು ಮಾಡೋಕ್ಕಾಗಲ್ಲ, ಒಂದು ವಾರ ನೀವು ಕಾಯಲೇಬೇಕಾಗುತ್ತೆ. ನನಗೂ ಕಣ್ಣೀರು ಬರ್ತಾ ಇದೆ. ಸೊ ಖಂಡಿತವಾಗ್ಲೂ ನೀವು ಒಂದು ವಾರ ಕಾಯಬೇಕಾಗುತ್ತೆ ಆ್ಯಂಡ್ ನನ್ನನ್ನು ಮಿಸ್ ಮಾಡ್ಕೋತೀರಾ ಅಂತ ನನಗೆ ಗೊತ್ತಿದೆ. ನಾನು ಕೂಡ ನಿಮ್ಮನ್ನು ತುಂಬ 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 ಮಿಸ್ ಮಾಡ್ಕೋತೀನಿ. ಮುಂದಿನ ವಾರ ಮತ್ತೆ ಭೇಟಿಯಾಗೋಣ. ಆವಾಗ ಅಲ್ಲೂ ಕೂಡ ಡ್ಯಾನ್ಸ್, ಮಸ್ತಿ, ಮನೋರಂಜನೆ, ಕಾಲು ಎಳೆಯುವಂಥದ್ದು ಎಲ್ಲ ಇರುತ್ತೆ. ಸೊ ಕೀಪ್ ವಾಚಿಂಗ್ ನಮ್ಮ TV and bye and very important, Keep missing it. Dance, mommy, dance. Dance, mommy, dance. Dance, mommy, dance. This is very emotional concept. At the same time, it's very delicate. ಮಳೆ ಬಿಲ್ಲೆ, ಮಳೆ ಬಿಲ್ಲೆ, ಜೊತೆ ನಡೆಯೇ ಮಳೆ ಬಿಲ್ಲೆ. ಒಂದು ಲೆವೆಲ್ಗೆ ಬತ್ತದು I felt it was very low performance. ನಂಗೆ ಬೇಜಾರಾಂಡ್. कांच की नींद आई, पत्थर के ख्वाब लाई। कांच की नींद आई, पत्थर के ख्वाब लाई। ನೀವು ಫಸ್ಟ್ ಕಾನ್ಸೆಪ್ಟ್ ಸ್ಟಾರ್ಟ್ ಮಾಡುವಾಗ ನೀವು ಪ್ರೆಗ್ನೆಂಟ್ ಆಗಿದ್ರಿ. "अब मुझे अपने बारे में ज़्यादा ख़याल रखना है" ಹೇಳಿದ್ರಿ. ನಾನು ಹೊರಗೆ ಬಂದು ಸ್ವಲ್ಪ ಇಷ್ಟು ಇಷ್ಟು ಮಾಡ್ತೀರಿ ಹೇಳೋ, ನೀವು ಪಲ್ಟಿ ಗಿಲ್ಟಿ ಆಗಿ ನಾನು ಡಾನ್ಸ್ ಮತ್ತೆ ಡೆಲಿವರಿ ಆಗ್ತದೆ ಅನ್ಕೊಂಡಿದ್ದೆ. ಏನಾಗ್ಲಿಲ್ಲಲ್ಲ? ऐसे चले जब हवा, इश्क हुआ ही हुआ। ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode Inverters, UPS and Stabilizers. Shining partner Shashi Shine Smart. ಸಹ ಪ್ರಾಯೋಜಕರು salon solo, Citadel developers, Dove ತೊಗರಿಬೇಳೆ, Sun Premium Refined Sunflower Oil, ARMC Fertility Centre, Ambit, Mata Matrimony, AK Builders and Developers, JP Lightings and Interiors, Vismaya Parassinikkadavu, Kannur ಹಾಗೂ ಅರುಣ ಮಸಾಲಾಸ್. Radio partner 92.7 Big FM. Dance.